ದೂರ ಬಳಿ ಬಿಲ್ಲಿ ಬಿಲ್ಲಿ ಇಲ್ಲಗೆ ತದೆ ವರ್ಷ ವರ್ಷ ಬೋಲಿ ಉಲೈ ವರ್ಷ. ಇನಿತ ದಿನ ಯಾನ್ ಬಜಿಲ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ನೀ ಪುಲ್ಯ ಕಾಂಡೆಲ ಹಾಕುದು ದಾಲ ಮಲ್ಪರೆ ಇಜ್ಜಿ, ಬಜಿಲ್ ಮಲ್ತೀನಿ. ಬೆಲ್ಲದ ಬಜಿಲ್ ಅಂದು ಗೊತ್ತಾಪುಜತೆ ಕಲ್ಲರ್ ತುಲೆ. ಬಜಿಲ್ದ ಕಲ್ಲರ್ ಅಂಚ ಉಂಡು. ಇಂಚ ಬಜಿಲಿಗೆ ಯಾನಿನಿ ಮಿಕ್ಸರ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಬಾರಿ ಶೋಕುದ ಕಾಂಬಿನೇಷನ್ ಉಂದು ಬಜಿಲ್ಲ ಮಿಕ್ಸರ್ಲ ಪಾಡ್ದ. Wow, look at this. ಇಂದು ಕಾಂಬಿನೇಷನ್ ಸೂಪರ್ ಉಂಡು. ವರ ಟ್ರೈ ಮಲ್ತುಲ್ಲೆ. ಅಕ್ಕ ಬೆಚ್ಚ ಬೆಚ್ಚ ಕಾಪಿಗ್ಲಂಚನೆ ಬರ್ಸದಪಗ ಬೆಚ್ಚ ಬೆಚ್ಚ ಕಾಪಿ, ಶೀತದ ಟೈಮ್ ಉಂಡತ್ತೆ. ನಿಕುಲು ಬೆಚ್ಚ ಬೆಚ್ಚ ಕಾಪಿದ ಮೇಲ್ಗ್ ಇಂಚಿನ ಖಾರ ಮಿಕ್ಸರ್ ಮಿಕ್ಸ್ ಮೇಲ್ಡ್ ಮಿತ್ತು ಪಾರ್ದು, ಕಾಪಿದ ಮಿತ್ತು ಪಾರ್ದು ಪರಂಡ ಇಗ್ನ ನಿಕಲ್ನ ಶೀತ ಪೂರ ಬಲಿಪುಂಡು. ಒಂದು ಕಾರ್ನ್ದ ಮಿಕ್ಸರ್ ಎಂಕಲ್ನ ಅರ್ಧ ಅಂಗಡಿ ಉಂಡು, ಅವಿ ಅರ್ಧ ಬೇಕರಿ ಉಂಡು. ನಿಕಲ್ ತೂಪಾರ ಎಂಗಲ್ನ ಇಲ್ಲದಲ್ಲ ಇದ ಬೇಕರಿ. ಒಂದು ಮಿಕ್ಸರ್ ತುಲೆ ಇತ್ತೆ ಪಾನಿಯೇ ಅವು. ಒಂದು ಕಾರ್ನ್ದ ಮಿಕ್ಸರ್, ಒಂದು ರಸ್ಕ್, ಒಂದು ಅವು ಚೀಪೆದ ಮಿಕ್ಸರ್. ಒಂದೇ ಉಂತುಲೆ, ಒಂದು ನಿಮಿಷ ತೋಜ. ಒಂದು ಕಾರ್ನಿ ವೈಟ್ ಕಲರ್ ಕಾರ್ನ್ದ ಇದೆ, ವೈಟ್ ಕಾರ್ನ್. ಒಂದು ಆತೊಂಜಿ ಒಂದು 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 ಎಂಚಿನಪ್ಪ ತುಲೆ ತೋಜಪ್ಪ. ಒಂದು ಖಾಲಿ ಅವ ಬತ್ತನು ಅಂತೆಪ್ಪುನು. ಒಂದೊಂಜಿ ಮಿಕ್ಸರ್. ಒಂದು ಎಂಕ್ ಗೊತ್ತಿತ್ತೇನೆ ಪ್ರಕಾರ ಒಂದು ಮರಕೆರೆಂಗ್ದ ಸಪೂರ ತುಲೆ. ಒಂದು ಸ್ವೀಟ್ ಉಪ್ಪುಂಡು. ಒಂದೊಂಜಿ ಟೈಪ್ದ ಬಿಸ್ಕಿಟ್, ಒಂದು ಬೇಕರ್ಲೇಟ್ ಪೂರ ಉಪ್ಪುಂಡು. ಒಂದೇ ಈ ಟೈಪ್ದ ಬಿಸ್ಕಿಟ್ ಗೆರೆ ಪೂರ ಇಷ್ಟ. ನೆಟ್ ಕ್ಯಾಶ್ಯೂ ನೆಟ್ ಬೊಕ ಕಡಲೆ ಪೂರ ಉಂಡು. ಒಂದೇ ಒಂದೊಂಜಿ ಟೈಪ್ದ ಬಿಸ್ಕಿಟ್. ಒಂದು ಗೊತ್ತುಂಡತ್ತೆ ಉಂಡೆ ನಮ್ಮ they ದೆತ್ತು ತೋಚ್ಪೋಡ. ಇನ್ನು ಮಾತ ಎನ್ನ ಮಗನ ಮಾತ ಬಿಸ್ಕಿಟ್, ಓರಿಯೋ ಬಿಸ್ಕಿಟ್ ಉಂಡು, ಬೊಕ್ಕ ಮಾರಿಗೋಲ್ಡ್ ಉಂಡು, ಬೊಕ್ಕ ಕ್ರೀಮ್ ಬಿಸ್ಕಿಟ್ ಉಂಡು, ಬೊಕ್ಕ ಕೆಲವು ಪೂರ ಉಲಾಯಿ ಪೂರ ಬಿರ್ಕುದಿತ್ತೆ. ಪೊಟ್ಯಾಟೊ ಬಿಸ್ಕಿಟ್ ಉಂಡು, ಪೊಟ್ಯಾಟೊದ. ಒಂದು ಬ್ರೆಡ್, ಈ ಟೈಪ್ದ ಬ್ರೆಡ್ ಬೋರ್ತಿನಕ್ಲೆ ತಿನ್ನೋಲಿ. ಒಂದು ಕಾರಿ ಬೊಕ್ಕ ಎಂಕುಲು ತಿಂದುದು ಕೆಲವು ಪೂರ ಒಂತೆ ವೇಸ್ಟ್ ಆಪುಂಡತ್ತೆ, ಅವೇನು ನೆಟ್ ಡಬ್ಬೆಡ್ ಪಾಡ್ನು. ಒಂದು ನಾಯಿ ಬತ್ ಬತ್ತುಂಡ ಕೆಲವು ಬೀದಿ ನಾಯಿ ಪೂರ ಕೆಲವು ಬರ್ಪ ಇಲ್ಲದಂಚಿ. ಅಂಚ ಐಕ್ಲೆಗೊಂಜಿ ಬತ್ತುಂಡ ಐಕ್ಲೆಗೊಂಜಿ ನಾಲ್ ನಾಲ್ ಪಾಡುವ. ಬೊಕ್ಕ ಒಂದು ಯಾನ್ ಎಂಕುಲು ಒಂದು ಪುಚ್ಚೆಗ್ಲ ಪಾಡುವ. ಎನ್ನ ಮಗಕ್ಕೆ ಭಾರಿ ಇಷ್ಟ. ಉಂದು ಪುಚ್ಚೆಲ್ ರೆಡಿ ಆತ ತೂಲೆ ಒಂದು ಡಬ್ಬೆ ದೆಪ್ಪುನಾಗ. ಒಂದು ಟೊಮೆಟೊದ ಚಕ್ಕುಲಿ ಉಂತುಲೆ ತೋಚಪ ಗೊತ್ತುಂಡದ ನಿಕ್ಲೆ ತೋಜುನದೆ ಟೊಮ್ಯಾಟೊ ಚಕ್ಕುಲಿ. ಇಂದು ಒಂದು ಪುಚ್ಚೆಲೆ ಭಾರಿ ಇಷ್ಟ ತುಲೆ ಕಾಪುನು. ಮೋಲ್ ಬತ್ತಾಳ್ಡಳ್ಳತ ಬಿಟ್ಟೆ ಒಂದು ಅವೇನು ತಿಂದ್ರೆ ಬಿಡ್ಬಿನಿ. ಹಾಂ, ತಿನ್ಲಿ. ಒಂದು ಅಕ್ಕಲೆಗ್ಲ ಇಷ್ಟ. ನೆಲ್ಲಾಗಿಲೆ ಕೂಲಿ ಕಟ್ಟಾವು, ಕೂಲಿ ಕೂಲಿ ತುಂಡಾವು ಎಲ್ಲಾಗಿದೆ. ಓ ಅಪ್ಪೆ. ಮೆಲ್ಲ ರಡ್ ರಡ್ ತಿನ್ನೊಚ್ಚಿದೆ ಐಕ್ ತಿಂದ್ರೆ ಬಿಡ್ಪಿನೇ ತಿಂದು ಆಯ್ತ ಒಂಜಿ ಎಲ್ಲಿ ತಲ್ಲೆ ತುಂಡು ತಿನ್ನಾಗ ನೆತ್ತ ಪೂರ ತಿಂದಾಪುಂಡು ಕಿನ್ನಿದ. ಭಾರಿ ಹುಷಾರ್, ಭಾರಿ ಹುಷಾರ್. ಈ ಅಂಚಿಂಚಿ ತೂನಾಗ ಆಪುನ ಅಜ್ಜಿ ಮೈಕ. ಬೊಕ ಒಂದು ಗೊತ್ತುನ್ನತೆ ರೌಂಡು ಚಕ್ಕುಲಿ ಒಂಥರ ಗೂಡು ಗುಡ್ಲ ಕಪ್ಪುನು ಅವು. ಬೊಕ್ಕಂದೆ ಉಂದು ಒಂಥರ ಉಂದೆತ್ತ ಚಕ್ರ ಲಕಂತಿನ, ವಿಷ್ಣುನ ಚಕ್ರ ಲಕಂತಿ. ಅಂಚ ಅರ್ಧ ಬೇಕರಿ ಉಪ್ಪುಂಡು ಇತ್ತೆ ಈ ಸತಿ. ಇತ್ತೆ ಒಂತೆ ಕಮ್ಮಿ, ಬಾಲೆಗೆ ಒಂಚೂರು ಕಪತ್ತ ಚೂರು ಪ್ರಾಬ್ಲಮ್ ಸ್ಟಾರ್ಟ್ ಆದಿತ್ತು, ಅಂಚ ಒಂತೆ ಕಮ್ಮಿ. ಜಿಂಡದಾಲಜಿ ಟೇಬಲ್ಡ್ ಅರ್ಧವಾಸಿ ಫುಲ್ಲು ತಿಂಡ್ರೇನೆ ಉಪ್ಪುನು. ತುಯ್ಯರತೆ ಅರ್ಧ ಬೇಕರಿ ಉಂಡು ಇಲ್ಲಡು. ಇತ್ತೆ ಒಂತೆ ಕಮ್ಮಿ, ಜಿಂಡದಾಲಜಿ ಅರ್ಧ table full, dining table full ಉಪ್ಪುಂಡು. ಒಂತೆ ಕಮ್ಮಿ ಆತಂದೆ ಪಂಡ ಬಾಲೆಗ್ ಒಂತೆ ಹುಷಾರಿಜ್ಜ ಅಂತೆ ಪೋಂಡು. ಅಂಚ ಅಂಚ ಬಲೆ ಪೋಯಿನ. ಮತ್ತೆ ಬಜಿಲ್ ತಿಂಕ. ವಾವ್, ಎತ್ ಕಲರ್ಫುಲ್ ಆದುಂಡತೆ ಬಜಿಲ್! ವೈಟ್ ಬಜಿಲ್ಗ್ ಪಚ್ಚೆ ಪಚ್ಚೆ ಉಂಡು. ಎಂಚಿನಪ್ಪ, ಕರಿಬೇವು ಸೊಪ್ಪುದ ಒಗ್ಗರಣೆ ಪಾಡ್ದಿನ. ಭಾರಿ ಪರಿಮಳ ಉಂಡು ಈ ಬಜಿಲ್ಗುಲ ಒಂದೊಂಜಿ ಮಿಕ್ಸರ್ಗುಲ. ಸೂಪರ್. ಇಕುಳ್ಳ ಟ್ರೈ ಮಲ್ಪುಲವೇ. ಪೋಯ್ ತಿಂಕೋರ. ಮಿಕ್ಸ್ ಮಲ್ಪೊಡು. ಪರಿಮಳ ಭಾರಿ ಶೋಕುಂಡಿ. ಆ ಒಂಜಿ ಡಿಫ್ರೆಂಟ್ ಪರಿಮಳ. ಬಜಿಲ್ಗೆ ಒಂಚೂರು ನೆಯ್ಯಿ ಪಾಡ್ದೆ ನೂನು ಮಲ್ತದೀನಿ. ತಿಂಕ ಅಂತ ಮುಂಚಿ ಜಾಸ್ತಿ ಆತು. ಬಜಿಲ್ ಮುರೆಪುನ ಯಾನ್ ಕಾಯಿ ಮುಂಚಿ ಪಾಡ್ದೆ. ನಿಕುಲವರ ಕಾಯಿ ಮುಂಚಿ, ಬೆಲ್ಲ, ಚೂರು ತಾರಾಯಿ, ನೀರುಳ್ಳಿ ಪೂರ ಪಾಡ್ದು ಮಲ್ಪುಲೆ. ಕಪತಕ್ಲೆ ಪೂರ ಎಡ್ಡೆ ಇಂದು. ನಾರ್ಮಲ್ ನಮ್ಮ ನೀರುಳ್ಳಿ ಪೂರ ತಿಂಡ್ರೆ ಒಂಚೂರು ಒಂದು ಮಲ್ಪತ್ತಿ. ಅಂಚ ಬಜಿಲ್ ತೊಟ್ಟುಗು ಬೆಲ್ಲ, ನೀರುಳ್ಳಿ ಪೂರ ಪಾಡ್ದಂತೆ ಮಲ್ತು ಕೊರ್ನ ಜೋಕುಲ್ಲ ತಿನ್ಪ. ಇತ್ತೆ ಕೆಲವು ಜೋಕುಲೆ ರಜೆ ಐತೆ ಶಾಲೆಗೆ. ಎಂಕಲ್ನ ಒಂಜಿ ವಾರ ಆಂಡು ಶಾಲೆ ಪೋಯಿನ. ಶುಕ್ರಾರ ಪೋತಿನ, ಒಕ್ಕ ಸುದ್ದಿ ಇಜ್ಜಿ. ಇನಿ ಪುಯ್ದಾಂಡು ಪೋಂಡು ಶಾಲೆಗೆ. ತೂವೊಡುದಲ್ಲ. ಆ ಪೇಪರ್ ಆಟಿ ಶುರು ಆತನು. ಸ್ಟಾರ್ ಆಟಿ ಮುಂಚಿನ ಕಾಂಡ ಲಕ್ಕರೆ ಆಪುಜಿ. ಕಜಿಪು ದಾದ ಮಲ್ಪುನು ಗೊತ್ತಾಯ್ಜಿ. ಅಂಚ ಬೀಟ್ರೋಟ್ ಇತ್ತುಂಡು. ಬೀಟ್ರೋಟನ್ನು ಸಣ್ಣ ಕಚ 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 ಕತ್ತೆರ್ದು ಇತ್ತೇನು ಕಜಿಪುಗು ಬೆಯ್ಯರದೀದು, ಕಜಿಪು ಕಡೆದು ಕೊದ್ದೆ ಇತ್ತೆ. ಇತ್ತೆ ಅರೆಪು ಪಾಡಿಯೆ. ನಿಕ್ಕೊಂದು ದಾದು ಗೊತ್ತುಂಡಿ, ರಡ್ಡ್ ನುಂಗೆಲ್ಲ ಪಾಡಿಯೆ ಕೊಲ್ಲೆತರು. ಭಾರಿ ಸೋಕುದ ಕಾಂಬಿನೇಷನ್. ಇನಿ full combination, combination cooking. ಬಲೆ ತೂಕ. ಇಟ್ಟು ಕೊಲ್ಲೆತರು ಉಂಡು ಇದು. ಆಹಾ, ಕೊದ್ಯಾಡು ಅರೆಪು ಕೊದ್ದಿದ್ದಿಜ್ಜಿ, ಕೊದ್ಯಾಡು. ಪುಟ್ಟ. ಪುಟ್ಟ ಪೊಸ ನರಮನಿ ಗಂಟೆ ತುಕ ಒಡೆ ಬನ್ಬೆ ಗಂಟೆ ನಿನ್ನ. ಆ ಬರ್ಸೋಕುಂಡು. ಸೆಕೆಂಡ್ ಕೊರು, ಸೆಕೆಂಡ್. ಸೆಕೆಂಡ್ ಕೊರ್ಗೆ ಒಂದು, ಸೆಕೆಂಡ್ ಕೊರ್ಗೆ. ಕೈ ಕೊರ್ಗೆ, ಕೈ ಕೊರ್ಮೆ. ಇದಾದ ಮುಸುನು ಒಂದು ಏರ್ ಪೊಸ ನರಮನಿಂದ ಬರ್ಪನ ಮೂಜಾಪುಂಡು. ಬರ್ಪನವೇ ಹೊರ ಬೈದುಂಡು ಅಡೆ ಮುಟ್ಟ ಮುರಣಿ. ಅವು ಯಾನ್ ದಾಂತನಪ್ಪ ಬೈದೆಗೆ ಅವರ. ತುಲಕ್ಕೆ ಮುಲ್ತುಲ್ಲ ಮಿತ್ತು ಎಂಜಿನ ಪುದರ್ ಬಂದು ಪುಟ್ಟೇನಾ? ಪುಟ್ಟ. ಪುಟ್ಟೆ ಪುಟ್ಟೆ ದುನ್ನಜ್ಜಿ ದಾಲ ಒಂದು ಎಂಕಲ್ನ ಅವು ಪಲಿಂಡು ಅವು ಲಂಚನೆ ದುನ್ನಜ್ಜಿ. ಐಡ್ದ ಅವು ಕಿನ್ನಿ ದುನ್ನಂಡು. ಬೆ ದುನ್ನಾಯ್ತು. ಒಂದು ದುನ್ನನೆ ಅಜ್ಜಿ. ಎತ್ತ ಕಲ್ಲರ್ ಒಂದು ವೈಟ್ ಒಂದು ಬೊಲ್ದುದ ಪಿಲಿಂಡತೆ. ಅಂದ್ ಅಂಚ. ಅಂಚ ಆಪುನ ಒಂದು ಕಲ್ಲರ್ ಎಲ್ಲೆಡೆ ಮಸ್ತ್ ಕೆಂಪು ಇತ್ತುನತೆ. ಕೆಂಪು ಇತ್ತು, ಇತ್ತ ಉದಾಯಿನಿ. ಕುಜಾಲ. ನೂರು ತುಲ್ಲ ಮೇ ಇಂಚಿ ತುಲ್ಲ ನೀ ಎಕ್ಕದಾನೆ ತೂಪು ಜೈ. ಕುಜಾಲ. ತುಲ್ಲ ಮೇ ಅಲ್ಲ ಈ ತೋಜುನಲ್ಲ ಏ ಈ ತೋಜುನು. ಅವು ಲಿಖಿತ ಬರ್ತವಂತ ಮೇಲ ಕಟ್ಟೋದು ಹೋಪೆ. ರಾತ್ರಿ ಬರ್ಪೆತ್ತ ಆಯವಂತ ಮನ್ಪುಯಿ ಅಕ್ಲಿಂದ. ಕಿನ್ನಿ ಮಾತ್ರ ಬುಲಿಪುನಾಗ ಶಬ್ದ ಅಂಚನಿಗೆ ಕೀ ಕೀ. ಆತು ಜತ್ತ ತಿಂಗಳು. ಏ ಸಮಯ ಅಂಡು? ಅದೇ ಅಪ್ಪ ಫೆಬ್ರವರಿ ಇಡುತ್ತ ಕಂತೀನಿ ಅವು 2 ತಿಂಗಳು ಆತು. ಅವೇ ಎಂಕಲ್ನ ಕಿನ್ನಿದಾತೆ ಪ್ರಾಯ ಒಡೆಗೆ ಚಂಡಿಗೆ ಆ ಪೂ ಕೊಯ್ದು ಬಾರ್ದಿನೇಕ್ ಅಲೆ ಒಂದು ಮಲ್ತೊಂದು. ಓಯ್ ಗಂಟೆ ಬುದರ್ದಿತ್ತು ಗಂಟೆ ಉಂಟು ಕೇಕ್. ಐಕ್ಲ ಏತ್ ಅಜ್ಪರ್ಪಾಯಿ ಐಕ್ಲ ಅಜ್ಪರ್ಪಾಯಿ ಗಂಟೆ ಯಾನ್ ಒಲ್ಪೈಸ್ನಲ್ಲ ಗೊತ್ತಾದ ಜತ್ತ ಪಂಡದ ಕನ ಇದೀನಿ. ಶಬ್ದ ಕೇನಾಡು. ಆ ಶಬ್ದ ಕನ್ನಡ ಉಂಡು ಎಂಕ್ ಪುಚ್ಚ ನಾಯಿ ಬಂಡ ಎಂಕ್ ಬಾರಿ. ಯಾನು ದುಂಬುದ ಕಿನ್ನಿಲೆ ಪಾಡೊಂದಿತ್ತು ದುಂಬು ಎಲ್ಲಿಯ ಪುನಗ. ಆ. ಅವಳು ಪುನಗ ಬಾರಿ ಬರ್ಸ ಬಾರಿ ಬರ್ಸ ವ್ಲಾಗ್ ಮಲ್ಪರೆ ಆಪುಜಿ ಆಂಡಲ ಒಂಜಿ ಬಾರಿ ಬಂಗಾಟ ಒಂಜಿ ವ್ಲಾಗ್ ಮಲ್ತೀನಿ. ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ನಿಗ್ಲೆ ಸಾಧ್ಯವಾಂಡ. ಫಸ್ಟ್ ಹೊಸತ್ತು ಏರಾಂಡಲ್ಲ ಎನ್ನ ಲಾಗ್ ತಗೊಂಡಿತ್ತೇಡ ದಯಮಲ್ತು ಸಬ್ಸ್ಕ್ರೈಬರ್ ಆಲೆ ಫಸ್ಟ್ ಐದು ಬೊಕ್ಕ ಎನ್ನ ಈ ವಿಡಿಯೋಸ್ ಪೂರ ತೂದಾಯ್ ಬೊಕ್ಕ ನಿಗಲೆ ಒಂಜಿ ಲೈಕ್ ಆಂಡ ಒಂಜಿ ಲೈಕ್ ಕೊರುವೆ. ಬೊಕ್ಕ ನಿಗಲೆ ಸಾಧ್ಯವಾಂಡ ವಿಡಿಯೋನು ಶೇರ್ ಮಲ್ಪುಲೆ. ಓಕೆ ಓಕೆ ಬಾಯ್.